ಐತಪಣ್ಣ ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಮಸ್ತ್ ಸರಿ ಬತ್ತೆ ಐತಪಣ್ಣ ಓರ ಇರು ಬೆಂದು ಹಿಡಿತಾರೆ, ಓರ ಮೀಯೊಂದಿತ್ತಾರೆ, ಬೊಕ್ಕರ ಇರು ಇತ್ತುಜಾರು ಇನಿ ಅಂಡಲ್ ಈ ವರ್ಷದ ಅಕೇರದ ವಾರೋಡಿ ಇರು ಬರ್ತಾರತ. ಭಾರಿ ಖುಷಿ ಅಂಡ್ ಐತಪಣ್ಣ. ದೇವರೆಡ್ಡೆ ಅನ್ಪಡು ಏರಿಗೆ ಎಂಕಲೆ ಮಾತೇರೆಕ್ಲ ಅನ್ನ ವಿಷಯ ಗೊತ್ತುಂಡು ಎನ್ನ ಪುಲ್ಯಲ್ಲು ಅಂತ ಬಣ್ಣಂತ ಏರ ಒಂಜಿ ಬರ್ಪೇರಿಗೆ ಚಾನಲ್ ದಕ್ಕಲು ಅಂತ ಒಂದು ಎಂಕು ನೆತ್ತ ಗೊತ್ತು ಕಾರ್ಯಕ್ರಮ ತೂಪೆ ಜೋಕುಲು ಪುಲ್ಯಲ್ಲು ಅಂತ ಆ ಟಿ ಬಿ ದೀಪತ್ತ ಟಿ ಬಿ ದಿನಗ ತೂಪುಣೆ ಬೊಕ್ಕ ಇನ್ನು ಹೆಚ್ಚ ಹೊಡ್ತು ಏರಿಂಕ ಅಂತ ಜಾಪುಜಿ ಮಗ ಬೊಕ್ಕ ಚಿತ್ತೂರ್ನಿ ಒಂದು ಆಯ್ತಪ್ಪಣ್ಣ ಇವರು ಏತ್ ಗಂಟೆ ಕಾಂಡ ಏತ್ ಗಂಟೆಗೆ ಲಕ್ಕುವರು ಈ ಕಂಡ ಈ ಒಂಜಿ ತಾರೆ ಬೊಕ್ಕ ಭಾರಿ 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 ಮಲ್ಲ ಆಸ್ತಿ ಉಂಡು ಇವ್ರನ್ನ ಅಂದುವಾಗ 27 ಎಕರೆ ಉಂಡುವಾಗ ಎನ್ನ ಜಾಗ 27 ಎಕರೆ ಉಂಡುವಾಗ ಅಂದು ತರೇಡ್ತಾರೆ ಎಣ್ಣನೆ ಹೋತ ತರೇಡ್ತಾರೆ ಮಗ ಯಾನು ಏತು ಹೊರ್ತು ಲಕ್ಕುನಿಂದ ಎಣ್ಣತ್ತ ಯಾನು ಲಕ್ಕರೆ ಮಗ ಮೂಜಾರೆ 4 ಗಂಟೆ అనಗ ಯಾನು ಲಕ್ಕ ದಾಂಡ್ ఒక్క కూలీలు పని తొడెత్తుంది వస్తుంది కండదంచి పోయిందంట దోటం అంతా తిరుగుతూ ఉండగా మీరు 7 ఎనమ అంటే అప్పుడు ఎనమ అంటే అనగా ఎన్నాళ్ళు పుల్లి ఉల్లాలు వాళ్ళు వస్తుంది ಚಾಯನೋ ಪುಂಡ್ಯೋ ಈ ಓಡ್ ರೊಟ್ಟಿಯೋ ಮಲ್ತು ಬರ್ಪಳ ಇನ್ನು ತಿಂದದ್ದು ಮಣ್ಪಂದು ಒಳ್ಳೆ ಐದು ಒಕ್ಕ ಕಿದೆಕ್ಕು ಓಡು ಕಿದೆತ್ತ ಮತ್ತಂತ ತೂ ಓಡತ್ತ ಅಂಚೆ ತೂ ಒಂದು ಆಯ್ತಪ್ಪಣ್ಣ ಈರೆಗೆ ಈತು ಪ್ರಾಯ ಅಂಡಲ್ಲ ಉಂಡತೆ ಇರ್ನ ಕೂಲಿ ತುಲೆ ಏತು ಗಟ್ಟಿ ಉಂಡು ಏತು ಬೊಲ್ದುಂಡು ಆಯ್ತಪ್ಪಣ್ಣ ಅಯ್ಯೋ ಈ ಪಂಡಿನ ವಾರಿ ಎಡ್ಡೆ ಪಾತ್ಯರ ಮಗ ದಯತ್ತುಂಡ ಬೇಜಾರಿಜ್ಜತ್ತ ಮಗ ಮಗ ಅಂದೊಂಡ ಅಯ್ಯೋ ಎಂಕಲ್ ಅಂಚೆನೆ ಪಾತ್ಯರ್ನಾಗ ಮಗ ಅಂದು ಅನ್ಪುನಿ ಎಲ್ಲೇ ಬಾಳೆನ್ ದಾಂಡ್ಲ ಯಾನು ಆರು ഇരുந்தേ പണ്ടത് പാത്തേർനെ ഇത്തത ജോക്കുളു താളജ്ജി ഒഞ്ചു ചൂറ് പ്രായ തുയർനെജ്ജി ആയ എംബെന്ന് മൊത്തം അത്തിരുവേൻ ಎಂಕಲೆ ಗೈನು ಕಲ್ಪಾದಿಚ್ಚೇರ ಮಗ ಯಾನು ಏರು ತಿಕ್ಕಂಡಲ್ಲ 6 ഇരുந்தേ ಅತ್ತಿರ್ನಿ ಈ ಕೂಲಿದ ವಿಷಯ ಎತ್ತಗೆ ಎನ್ನೋಗ ಕೂಲಿದ ಇತ್ತೆದ ಮತ ಎಂಚಿನ ಪೇಸ್ಟ್ ಎಂಚಿನ ಬಾದು ತೊಡೆಪ್ಪೋ ಮತ ಎಂಕಲ್ ಅಂಚ ಮತ ಕೂಲಿದ ಎಕ್ಕದು ನಕ್ಲ ಅತ್ತವಾಗ ಎಂಕಲು ಕುಕ್ಕುದಿರೇನೋ ಗೊಂಕುದಿರೇನೋ ಐಕ್ ಪನೀತು ಉಪ್ಪು ವಾಡ್ದು ಅತ್ತಂದಂಡ ಮಜ್ಜಿನ ಕೂಲಿ ದೆಕ್ಕದಿನಂದು ಅಂಚಾದ ಇತ್ತೆಗಲ ಎನ್ನ ಕೂಲಿ ಗಟ್ಟಿ ಈರ್ನಂಚಿನ ಒಂಜಿ ವ್ಯಕ್ತಿತ್ವ ನಾಡೊಂದಿತ್ತೆ ಇಕ್ಕತ್ತೆ ಎನ್ನ ಪುಲ್ಯಾళ్ళు ಜೋಕುಲು ಮತ್ತ ಸೇರ್ದು ಈ ನಮ್ಮನೆ ಐತವಂತದ್ದು ಕುಳ್ಳಾದಿನೆ ಇಜ್ಜಿನ ಎನ್ನಂಚಿ ಕೋಮಣ ದಾತವಲ್ಲ ಕುಂಟು ಹೊತ್ತಂಡ ಇಡೀ ದೋಟ ಅಂತ ತಿರುಗುವಾನೆ ಈ ಪ್ರಾಯ ದಕ್ಲಿಗೆ ಒಂಜಿ ಎಡ್ಡೆ ಪ್ರಾಯ ಆಯ್ನಕ್ಲಿಗೆ ಎಂಚವನ್ ಪೇರು ಓಲ್ಡ್ ಮ್ಯಾನ್ ಪಾಡುವತ್ತೆ ಓಲ್ಡ್ ಮೇನೋ ಇಂಗ್ಲಿಷ್ ಅವು ಮತ್ತೆ ಅವು ಭಾಷೆ ಅವು ನಮಕ್ ಬಂತಿರತ್ತವು ಅವು ಹಂಚಿದ ಪರಂಗಿದಕ್ಲ ಭಾಷೆ ಅವು ಓ ಹಿಂದಿಡ್ ಓಲ್ಡ್ ಮ್ಯಾನ್ ಹಿಂದಿಡ್ ಪುರಾಣ ಆದ್ಮಿ ಅತ್ತಿಯ ನೀ ಎಂಚಿನ ಕಲ್ತದೆ ಗೊತ್ತಾನ ಬುಡ್ಡ ಪಾಡುವೆ ಅಲ್ಲ ಅಡ್ಡ ಮೊದ್ಲೆಲ್ಲಕ ಬಾತಿರ್ನು ಅಂತ ಗೊತ್ತು ಚಿನ್ನ ಮನ್ಪೇರ ಅಲ್ಲಿ ಗೊತ್ತಾಂಡತ್ತ ಮುಸೊಂಟು ಪಾಡುವತ್ತೆ ನಿನ್ನ ಜನ ಅವಲಾಂಡಿ ಏನು 27 ಎಕರೆದ ಜನ ಗೊತ್ತಾಂಡತ್ತ ಏನೋ ಜೋಕ್ಲೆಲ್ಲ ತಾನೆ ನಾನು పొడిమల్ తోడేరు అంది ఇన్ని జన ఒట్టు మల్దారు గొత్తు నీకు తోజు అలా తోజుండ ఎన్న పుల్యాలు మత కుళ్ళు తినాల్ప ఈతు మల్ల పుల్యారు లేరతి బొక్క ఇందా అంచ రాయ దక్లేను పంపు నెంచిన గుంద బుజుర్గు ಕರೆಕ್ಟ್ ಅವನಿ ಮರ್ಯಾದಿಡು ಮರ್ಯಾದಿಡು ಅಂಡ ನಮ್ಮ ಇಂಚು ಮತ ಬಣ್ಪೇರ ಹಿರಿಯ ನಾಗರಿಕ ಸೀನಿಯರ್ ಸಿಟಿಜನ್ ಅಂಚ ಬಣ್ಪ ಇದು ಏನು ಫೋನಾಗ ಬಾಸಿಟ್ಟು ದುಡ್ಡು ಎತ್ತೊಂಡ ಇಚ್ಚತ್ತ ನಮ್ಗೆ ಮತ ಅವ್ದು ಎತ್ತೊಂಡು ಫ್ರೀ ಅವೇ ಫ್ರೀ ಎಂಚಿನ ಗೊಚ್ಚಣ್ಣ ಕುಳ್ಳುಲೆ ಅನ್ಪಿ ಯಾನಿತ್ತೆ ಜೋಕುಳ್ಳ ಮತ ಗಾಡಿಡು ಹೋಗ್ಬಿಡಿ ಕೆಲವರಿಗೆ ಅರ್ಧ ಟಿಕೆಟ್ ಬಸ್ ಇಡು ಟ್ರೈನ್ ಇಡು ಫ್ಲೈಟ್ ಇಡು ಎಂಕಲೆ ಗಿಚ್ಚುಮಕ ಎಂಕಲೆ ಇದೆ ತೋಣಿಗೆ ಪಂಡ ಎಂಕಲ್ ಪೀರ ಬರ್ಪುನ ಇಟ್ಟು ಧೈರ್ಯ ಹೆಚ್ಚಿಂದ ಹೆಣ್ಣು ಯಕ್ಷಗಾನ ಡ್ಯಾಪಳ ಮಲ್ಲಯ್ಯ ಸವತ್ತುಗುಳ್ಳುನಾಗ ಒಂಜಿ ಪಂಪುಣಿಂಚಿನ ಬಳ್ಳಿರೇಣಯ್ಯ ಇರುವಂತ ಸ್ಥಳ ಶೋಣಿತಾಪುರ ಇತ್ತೆ ಒರ್ಚಿಂದ ಪುಣಿತ ತೀರು ಜೋಕ ಎನ್ನೊಟ್ಟಿಗೆ ಆಟೋ ಡ್ಯಾಸ ಅಂತಂದೆ ತಿಮ್ಮಣ್ಣೆಂದು 6 ಮುರಾಣಿ ತೀರ್ನೆ ಹೋಗ ತಲಕ್ಕಲ ಮೇಲ ಮತ್ತು ನಡಪೋ ಅಂತೀರ ಎಡ್ಡೆ ಒಂಜಿ ಕಲಾವಿದ 6 ಮುರಾಣಿ ತೀರು ಆತ್ಮಕ್ಕೂ ಶಾಂತಿ ತಿಕ್ಕಡ ಒಟ್ಟುಗೆ ಎಂಕ 7 ಜೋಕುಲು ಮಗ ಒಟ್ಟುಗು ಲೆಕ್ಕೋಗು 11ಗೆ ಐಟು 4 ಗರ್ಭ ಹೋతుండవు 7 ಜೋಕುಲು ಐಟು 2 ಜೋಕುಲು ಮಾತ್ರ ಮುಳುಪುಣೆ ಬೊಕೊರಿಯ ಮುಲ್ಪ ಮುಟ್ಟೋಡೆ ಅಲ್ಲಿ ತೊರತಲ್ಡು ತಡಂಬೈಲು ಸುರತ್ ಕಲ್ಡು ನಟ್ಟುನಿ ಎಂಚಿನಕ್ಕೇನು ಸುರತ್ ಕಲ್ದು ಬೇಲೆ ಅನ್ಪುಣೆ ಮಗ ಬ್ಯಾಂಕುಡುಲ್ಲೆ ನಿನ್ನ ಮುಲ್ಪದ ಬ್ಯಾಂಕಡ್ ಅತ್ತ ಪುಣೆ ಅಯ್ಯ ಬರೋಡದ ಬ್ಯಾಂಕ್ ಆಫ್ ಬರೋಡಾ ಐಟು ಪುಣೆ
ಮುಲ್ತ ಬ್ಯಾಂಕ್ ತಕ್ಳು ಒಯ್ಕು ಐನು ಬ್ಯಾಂಕ್ನ ಮಾರು ಇருந்து ಬಣಿಯರ ಧೈರ್ಯಜ್ಜಿ ಈ ಜೈಕ್ ಬರೋಡ ದೇಟು ಉಪ್ಪು ಮಗ ಒಂಟೇನ್ ಒಕ್ಕರಿ ಆಪಿಡುಲ್ಲಿ ವಾಪಿ ಒಲ್ಪವು ವಾಪಿ ಮಗ ಗಡಿಟ್ ಗುಜರಾತ್ ಗುಜರಾತ್ ಏನು ಮಿಲಿಟರಿ ಉಲ್ಲೇರಾ ಆ ಜಾಗ ಗಡಿ ಮಗ ಇರೇಗ ಅರ್ಥ ಆಯ್ತಂಗ ಅವಳು ಬೊಕ್ಕೊರಿಯ ಕೇರಳಡುಲ್ಲಿ ಕೇರಳಡು ಅವಳು ಮರಗೆರಿಂಗ್ ಮಲ್ತು ಮಾರನೆ ಎಂಚಿನ ಕೇನುನೆ ಆಯ್ದಲ್ಲ ಕಲ್ಪಾದ ಜರ ಇರು ಕಲ್ಪ ಕುಟ್ಟು ಎತ್ತೆ ಒಂಜು ಅಂಚತ್ತೆ ಅಯ ಅಲ್ಪ ಬೇಲೆಡುಲ್ಲಿ ಮಲ್ಲ ಬೇಲೆಡೆ ಉಪ್ಪುನೆ ಅಯೇ ಇಂಚಿ ಬರ್ಪುಣ ಮತ್ತೆ ಕೆಲವು ತೆನಸುಲುಂಡು ಅಲ್ಪಡ್ದು ಬರ್ಪುಂಡು ಗೊತ್ತುಂಡ ಈ ನಿನ್ನ ಮಲ್ಲ ನೇಂದ್ರ ಕಾಯಿ ಮತ ಉಂಡತ್ತ ಅವು ಅಲ್ಪ ಮೂಲ ಹಾಪುಂಡ ಕೇರಳದತ್ತ ಆಯ ಮುಲ್ಪ ಸೆಂಟ್ರಲ್ ನಮ್ಮ ಇಂದು ಇಜ್ಜ ಮಾರ್ಕೆಟ್ ಸೆಂಟ್ರಲ್ ಮಾರ್ಕೆಟ್ ಮಾರ್ಕೆಟ್ ಅದು ಅಲ್ಪಡ್ದು ಲಾರಿಡು ಕಡಪುಂಡೆ ಆಗ ಇತ್ತ ಮತ ಬೇರೆ ಉಂಡು ಆಯ್ ಬೊಕ್ಕೊರ್ತಿ ಮಗಳುಲ್ಲಾಳು ಆಳು ದೂರ ಒಳ್ಳಜ್ಜಾಲ್ ಆಳು ಮುಟ್ಟಪ್ಪುನಿ ನಮ್ಮ ಮುಲ್ಪ ಮಗ ಇಂಚಿನ ಪಡಿಲು ಪಡಿಲ್ ತಲ್ಪ ಇಂದು ಇಜ್ಜ ಬ್ರಿಡ್ಜ್ ದಾಟಿಟ್ಟೆ ಎಪ್ಪುನಿ ಅಲ್ಲು ಪಂಡ ನಟ್ಟುನ ಇಂಚಿನ ಮೇ ಭಯಂಕರ ನಟ್ಟವೇತೆ ಅದು ಬ್ರಿಡ್ಜ್ ಅಡಿಟ್ ಎಂಚಿನ ಮಲ್ಪುನ ಅಜ್ಜರೆ ಚತ್ತಮ್ಮ ಬ್ರಿಡ್ಜ್ ಪಣಿ ದುಂಬು ಪೋಯಿ ಬ್ರಿಡ್ಜ್ ಅಡಿಟೆ ದಾಯ ಉಂಟುದಾ ಅವನು ದುಂಬು ಆಯ್ತಾ ಇದ್ರ ಪೋನ ಕೊಂಚ ಇಲ್ಲುಂಡು ಅಲ್ಪ ಉಪ್ಪುನೆ ಅತ್ತ ಈರು ಪಂಪಿನೆಟ್ ಒಂಜಿ ಕ್ಲಾರಿಟಿ ಉಪ್ಪುಜಿ ಅವು ಪಂಡ ಸರಿ ಉಪ್ಪುಜಿ ಎಂಕ್ ಡೌಟ್ ಅಪ್ಪುಂಡು ಬೊಕ್ಕ ಇರು ಬಡು ಇದಿರ್ಪೋರೆ ನಾನು ಇಜ್ಜಾಗ ಬೇಜಾರ ಅನ್ಪೋಚೋಗ ಬೇಜಾರ ಸಂತಸತ್ತಿನತ್ತ ಬೇಜಾರ ಇರು ಇಂಚೆ ಮಂಡ ಇಂಚೆ ಎಂಕ್ ಅಂಚತ್ತೆ ಹೆಂಗೆ ಪಾತೇರ್ನಾಗ ಅಂಚೆ ಪಂಡುದು ಒಪ್ಪನಿ ಐನು ನಿಕ್ಕಲ್ ಸರಿ ಮಾಲ್ತೋಡು ಅಂಗ ಹೆಂಗ್ಲೆ ಪ್ರಾಯ ಇಜ್ಜ ಈ ಗುವೆಲಕ್ಕೆ ಕಮ್ಮಿ ಒಂಜಿ 150 ವರ್ಷ ಅವಂದ ನಾ ಅಜ್ಜೇರು ಪುಣಗದಾಗ ನನ್ನೆಲ್ಲ ದಯಕ್ ದೀತಾರ ಅವೇನು ಅವು ಹೆಂಗೆಲ್ಲ ಅಂಜಿಲ್ಲ ಆಗ್ಯರೆ ಇಂಚಿನ ಅಜ್ಜರೆ ಅಂಚ ಅತ್ತು ಇತ್ತದ ಗುವೆಲ್ ತುಂಡ ಇಂಚ ಓಪನ್ ಎತ್ತಿ ಜೋಕುಲ್ ಬರೋ ಗೊಬ್ಬುನಾಗ ಓಲ ಬತ್ತು ಬೂರಿ ಎರಡ ನೆಟ್ ಎಂಚಿನ ಜೋಕುಲು ಬೂರ್ನೆ ಮುಲ್ತಾನೆ ಜೋಕುಲು ಅತ್ತ ನೆಟ್ಟೆ ಓಪನೆ ಅಪ್ಪ ಗುವೆಲಿ ಅಕ್ಲೆ ಗೊತ್ತು ಜಾ ಮುಲ್ ಗುವೆಲಿ ಉಂಡು ತುಕನ್ನ ఆయన ಕಾಂತಪಣ ಜೋಕುಲು ಮುಲ್ಪನೆ ಎತ್ತೋ ಗೊಬ್ಬುವ ಒಂಜು ಇತರೇಟ ಐಕ ನೀರ್ಗೆ ಜಾ ತೂಪಾಡ ಗೊಬ್ಬು ಅಂದಿ ಮುಲ್ಪ ಐತೆ ಕ್ಯಾಮರಾ ಪತ್ತೊಂದು ಅಲ್ಪ ಮುಲ್ಪ ತಿರ್ಗೊಂದಿತ್ತ ರಪ್ಪ ಕ್ಯಾಮರಾ ಸೆಲ್ಫಿ ಬಣ್ಣದ ಐತೆ ನೋಡು ಬೂರ್ನ ಯಾನ್ ಒಂಜು ಅನ್ನೋಡವಂಕ ನಿನ್ನ ಕ್ಯಾಮರಾದಕ್ಲಿ ಮತ್ತೆ ಆಯ್ಸು ಕಮ್ಮಿ ಇತ್ತನ ಪೋಯರ್ಲೆ ಅವು ಈ ಎನ್ನಡ ಪೆದಂಬತ್ತಿರಲ್ಲ ಗೊತ್ತಾಡತ್ತ ಯಾನ್ ಪಣ್ಪುಣೆನ ಇದು ಸಮ ಕೆಬಿ ಹೊಡ್ದಿಗೆ ನೋಡು ಮುಲ್ಪ ದಾಯ ಗೊತ್ತುಂಡೆ ಈ ಗುವೆಲು ದೀತಿನೆ ಮುಲ್ಪ ಎಂಚಿನ ಒಂಜಿ ಕಾರ್ಯಕ್ರಮ ಆವಡು ಮುಟ್ಟೋಡು ಮಾತ ಅಲ್ಲ ఆయన ಧರ್ನಪ್ಪಣ ಜೋಕ್ಲೆ 3 ಜನಕ್ಕೆ ಮದ್ಮೆ ಅಂಡು ದುವೆ ಗುವೆಲು ನೀರು ಕೊಣ್ತೀರು ಏನು ಒಂಜು ನೋಡೈತೆ ನಿನ್ನ ಎಂಚಿನವು ಪೈಪುಡು ಮತ್ತೆ ನೀರು ಆಡ್ಕೊಂಡತ್ತ ಅವ್ರು 2 ಗಂಟೆನಾಗ ಅವು ಮುಗಿಂಡು ಆಯ್ತಾ ಜೋ ಹೋಯ್ತು ದಾಂಡು ನೆಟ್ಟು ಅಂಚೊಂಡ ಯಾಪತ್ತುಂಡಲ್ಲ ಈ ನೀರು ಉಂಡತ್ತ ಮಗ ಎಡ್ಡೆ ಶುದ್ಧ ನೀರು ಯಾಪಳ ಐಕು ಗುವೆಲು ನಿಗಿಪುಣಿ ಮಂಡ ಬೆಂಕು ನೆತ್ತೆರು ಏರುಂಡವ ಬೆಂಕು ತರಕೇರುಂಡು ಯಾಪಳ ಗುವೆಲ್ದ ನೀರು ಎಡ್ಡೆ ಮಗ ಮ್ಯಾಚ್ ಕಪ್ಪುನಾಗ ಹೋಯ್ತು ಬಾಲ್ ಹಾಕುಜೇನ ಕಪಿಲ್ ದೇವ್ ಏರ ಒಂಜಿ ದೇವು ಆಯ ದೇವು ಹಾಕನಾಗ ಆಜಿ ಎಕ್ಕಿಪೋಪುನ ಮೇನ ಗೀಟು ಬುರುಂಡತ್ತ ಅವು ನಾಲೇಟಿ ಬಾ ನಿನ್ನ ಬಾಲ್ ದುಂಬು ಬೋಪುನ ಎಜ್ಜಿಯ ನಿನ್ನ ಬಾಲ್ ನಾಲೇಟಿ ಉಂಟು ನೀ ಕಪಿಲ್ ದೇವ್ನ ಅಂದವೇ ಒಂದು ಪಾಟ್ನಾಗ ಅವಂತ ಒಯ್ತು ಹಾಕೋಣ ಅಂಚ ಬಾಲ್ ಅಲ್ಪನೆ ಉಂಟು ಬಾಲ್ ಅವಳಿ ಅಂತ ನಮ್ಮ ಇಲ್ಲಲ್ಲಿ ಎತ್ತು ಬರ್ಲು ಮತ್ತೆ ಮಾಲ್ಪ ಇತ್ತೆ ದಾಳಜ್ಜಿ ಇತ್ತೆ ದುಂಬು ನಾನೇ ಒಂದು ಮದ್ರೆಂಗಿ ಅಂತ ಮದ್ರೆಂಗಿ ದುಂಬು ಮದ್ರೆಂಗಿಗೆ ಮತ್ತೆ ಮಲ್ಲ ವಿಶೇಷದ ಅಲಕ್ಕೆ ಇತ್ತೆ ಮದ್ರೆಂಗಿ ಶುರು ಕೇಳಿ ಗಂಗಾಸರ ಉಂಡ ಒಂದು ಪುರ ನಿಂಗು ನನಕ್ಕಳು ಎಪ್ಪುಳಿ ಬರುತ್ತಾ ಯಾವನೇರ ತೂಂಡ ಏರುನಂಕ ಅವು ಮಾತಾತ್ತು ಈ ಗಂಗಾಸರ ಬಣ್ಪುಣ ಬತ್ತಂಡೊಂಡತ್ತ ಇಲ್ಲಿ ಇಡೀ ಹಾಳಾಪುಣ ಈರುಪಾಡು ಜರ ಪಾಡು ಜೀನ್ ಹತ್ತು ಮಗ ಕೆಲವು ಸರಿ ಮಗೆ ಮತ್ತೆ ಕಣಪೆ ಇತ್ತೆ ಮತ್ತೆ ಎಡ್ಡೆಂತಿನ ತುಂಬು ನಮ್ಮ ಇಲ್ಲಲ್ಲಿ ವೈಪ ಅಂತ ಅಂದ ನಮ್ಮ ನಯ ಗುಡ್ಡೆಡು ಗೋಂಕು ಜಯ ಗೋಂಕುನು ಏನು ಕುರಿಪವನಿ ಹೈಕ್ ಬೋಡ್ತಿನ ಬೆಲ್ಲ ಇದೆಲ್ಲ ಉಂಡವಲ್ಲ ಇತ್ತೆ ಇತ್ತೆ ಮತ್ತೆ ಉಂಟಾದ ಇತ್ತೆ ಮತ್ತೆ ಅವು ಮತ್ತೆ ಮಲ್ಪೆರೇಜ್ ಅಂಚತ್ ಮರ್ದಗಲ ಟ್ಯಾಗೆನ್ನ ಬೊಡಿತಿ ಬೆದ್ದನಾಗ ಏನು ಕೊಡುತ್ತೆ ಅಪ್ಪಗ ಇತ್ತೆ ಇಜ್ಜಿ ಇತ್ತೆ ಮಲ್ಪುನಕ್ಕೆ ರಮಣೆ ಇಜ್ಜಿ ತುಂಬುದ ಮದಿಮೆದ ಪೊರ್ಲೇಬೇತೆ ಇತ್ತೆದ ಪೊರ್ಲೇಬೇತೆ ಮಗ ಇತ್ತೆ ತೂತಾನ ಈ ಮದಿಮೆದ ಸ್ಟೇಜಿಗೆ ಹೋದು ತೂವಡು ನನ್ನ ಮುಕ್ಕಲೇನು ತೂನ ಇಂಕೇರ್ರವ ನಿನ್ನ ಕ್ಯಾಮರಾದಕ್ಲೇನು ನಯ ಮದಿಮೆ ತೂಕಂದು ಬಂಡ ಇಂಚ ತುಯ್ಯರಜ್ಜಿ ಅಡಪ್ಪ ಮುಕ್ಕಳು ಉಂತೊಂಡೇರು ಈ ಕ್ಯಾಮರಾದಕ್ಲು ಬೊಕ ಮದಿಮೆ ತೂಪುಣ ಇತ್ತದ ಬೊಕ್ಕ ಮದ್ಮೆ ಆಪುನಕ್ಲು ಮಾರ್ಲೇಕ ಮದ್ಮೆ ಎಂಚ ಈ ಸಪ್ತಪದಿ ದೊಂಕುಣ ಎಂದು ಗೊತ್ತುಂಡ ಅವು ಗೊತ್ತು ಜಿದಾಯ್ಕಂದ ಬೇತಾಡೆ ಮದ್ಮೆ ತಾಡೆ ಪೋದು ತೂತೆ ಎತ್ತಿದೆ ಮುಕ್ಕಳು ಇಡೀ ಅಂಚಿಂಚಿ ತಿರ್ಗೊಂಡು ಪುಣೆ ಬೊಕ ಮೊಬೈಲ್ ಇಂಚ ಒತ್ತೊಂದೆ ಪುಣೆ ಅಂಚಾದೆ ದುಂಬುದ ಮದ್ಮೆದ ಪೋಡ್ಲು ಹಿರಿಯ ಆಕಲನ ಒಂದು ಆಶೀರ್ವಾದ ಮದ್ಮೆ ಆಪುಣೆ ಇತ್ತದ ಹಿರಿಯ ಆಕಲ ಎಂಚಿನ ಹೊರ ಅಂಚಿ ಪೋದು ಇಂಚಿ ಬತ್ತದು ಬಿರ ಮದ್ಮೆ ಆಪುಣೆ ಸೈಯಡ ವಿಷಯ ಬಿಡ್ಸಿ ಮುರಾಣಿ ಹೊರ್ತಿಗೆ ಮದ್ಮೆ ಅನ್ಮಗ 1 ತಿಂಗಳು ಅಲ್ಲಿ ಬಂಜಿನ ಅಲ್ಲಿಗೆ ಮದ್ಮೆ ಮದ್ಮೆ ದುಂಬೆ ಸೈಯಡ್ ಈ ಬೇತೆ ಸೈ ಬಾತೇರ್ ಐಕ್ ಮನ್ನೋಡ
ಎಂಕ್ ಬರ್ಪಿ ವರ್ಷಲ ಈರ್ಡ ಬತ್ತದು ತಿಕ್ಕೊಡು ಈರೇಕ್ ಇಂಚನೇ ದೇವರು ಆಯು ಆರೋಗ್ಯ ಕೊರಡು ದೇವಾ ದೇವರೇ ದಾಯ್ ಮಕಾನಿ ಕುಲೈಡ್ ಸೀಕುಂಡ ಈ ಒರಿಯೋ ದಾಳ ಪೂಜೆ ದಾಯ್ ಬಂಡ ಎಂಕತ್ತಜ್ಜರೆ ಮಕ. ಪ್ರಾಯ ಇರೇಕ್ ಎನ್ಪಾಂಡು ಎಂಕ ಈತ ಎನ್ನನು ಪನ್ಪುಣ್ಯ ಅಂದ್ ಎಂಕ ಯಾನಿ ಬರ್ಪಿ ಸರ್ತಿ ಒಲ್ಲ ಇಜ್ಜೋಡು ಒಂದು ಎಂಕ ಪ್ರಾಯ ಅಂಡು ನೀ ಯಾನು ಪಂಡಿನೇನು ನಿಕ್ಕಲಿಕ್ಕೆ ಏನು ವರ ಪನ್ಪುಣ ಒಂಜಿ ಭರವಸೆಡು ಏನು ಪನ್ಪುಣೆ ಅದೊಂದೊಡ್ಡ ರಡ್ಸಾರ್ಥ ಇರುವ ಬಾರಿ ಬೇಜಾರ್ದ ಒಂಜಿ ವರ್ಷ ಅದು ಬೋಂಡು ಮಾತೆರ್ಲ ಬಂಡೇರು ಕೊರೋನಾ ಬತ್ತದ ಅಂಚಾಂಡು ಕೊರೋನಾ ಬತ್ತದ ಎಂಕ ಬಾರಿ ಎಡ್ಡೆ ಅಂಡು ದಯಗನ್ ಅಂದನ್ನ ಪನ್ಪುಣೇನು ಅಲೆ ದಯಗಂದು ಪಂಡ ಕೊರೋನಾದ ಪೊರ್ತುಗು ಊರಿಡಿಕ್ಕ ಪೇಂಟೆಡ್ ಬೇಲೆ ಇಜ್ಜಾಂಡು ಅಂಡ್ ಎನ್ನಡೆ ಮಾತೆರ್ಲ ಬತ್ತು ಬೇಲೆ ಕೇಳು ಅಂತೇಳಿ ಅಕ್ಲಿಗೆ ಅಂಡ್ ಬೇಲೆ ಕೊಡ್ತೆ ಕೃಷಿತ ಬೇಲೆಗೆ ದಾಳ ತೊಂದರೆ ಇಜ್ಜಾಂಡು ಇತ್ತೆಗಲ ನಮ್ಮ ಲೆತ್ತಿ ಅಟ್ಟಿಗೆ ಬರ್ಪೇರು ಬೇಲೆಗೆ ದುಂಬು ಬರಂದಿತ್ತು ಜೇರು ದುಂಬು ಕೃಷಿತ ಬೇಲೆ ಜನ ತಿಕ್ಕೊಂದಿಜ್ಜಾಂಡು ಇತ್ತೆ ಓಡೆ ಮುಟ್ಟ ಬಂಡ ಪೇಂಟೆಡ್ ಇತ್ತಿನ ಎಲ್ಲ ಬತ್ತದು ಹಳ್ಳಿಡು ಬತ್ತದು ಜಾಗದ ಎತ್ತದು ಕೃಷಿ ಮಲ್ತೊಂದುಲ್ಲಿ ಒಂದೊಂಜಿ ಕುಸಿತ ವಿಷಯ ಅತ್ತ ಐಕ್ ಬಡದು ಏರ್ಲ ಕೊರೋನಾ ಬತ್ತನ್ನು ಬಂಡದು ನಕಾರಾತ್ಮಕ ಚಿಂತನೆ ಮಲ್ಪೊಚ್ಚಿ ಸಕಾರಾತ್ಮಕ ಚಿಂತನೆ ಮಲ್ಪಲೆ ನನ್ನ ದುಂಬದ 2021 ಮಾತೆರೆಗಳ ಎಡ್ಡೆ ಆಪುನು ನೆನೆಪುದಿಲೆ ಖುಷಿ ಟುಪ್ಪುಲೆ ನಾನಮ್ಮ ಎಂಕ್ಲೆಗ ಇನ್ನು ಕಲ್ಪಾದಿಚ್ಚೇನ ಮಗ ಯಾನ್ ಏರು ತಿಕ್ಕಂಡಲ್ಲ ಆರು ಮೇರುಂದೇ ಹತ್ತಿರ್ನು ಎನ್ನಂಚಿನ ಗೊತ್ತುಂಟ ಈ ಪಂಡ ಯಾನ್ ಒಂಜು ಅನ್ನೋಡ ಮಗ ನಿನ್ನ ಕ್ಯಾಮರಾದಕ್ಲಿ ಮತ್ತು ಆಯ್ಸು ಕಮ್ಮಿ ಇತ್ತನ ಪೋಯರ್ಲೆ ಅವು ಈ ಅನ್ನಡ ಪೇತಂಬ ತೆರ್ರಲ್ಲಿ ಗೊತ್ತಾಡತ್ತ ಈರುಪುರ ಬೇಗತ್ತು ಪೋಯಾರ ಮಲ್ಪ ಎಂಕು ಇನಿ ಸುರು ಕತ್ತ ಮಗ ನಿಕಲ್ ಎತ್ತಿನೆ ಕ್ಯಾಮರಾ ಅದು ಯಾನ್ ನೇನು ಅತ್ತ ತೂತುಜಿ ಅವ ಕಾಯಿಂಚಿನ ಬೋಲ್ಪು ಆಡ್ನೆ ಅಷ್ಟ ಮತ್ತ ಹಾಕುನ ಹಂಚಾದ ಅತ್ತ ಹಂಚಾದ ಮುಂದೆಲ್ಲ ಬೇಗ ಮುಚ್ಚಿಲ್ಲ ಇರು ಹೆಜ್ಜೆಜ್ಜಿ ಪೋಡು ಮಗ ಅತ್ತ ಈಕಲ್ ಪೋಯ್ ಬಕ್ಕ ತೂಕ ಆಲೋಚನೆ ಉಂಟುಗ Be like Bola.